ನಮಸ್ಕಾರ ನನ್ನ ಮಾತ ಅನ್ನನಾಗಲಿ ಇನ್ನಿತ್ತೆ ಈ ವಿಡಿಯೋ ಒಂಜಿ ಸ್ಪೆಷಲ್ ಆಯ್ನಂಚಿನ ವಿಡಿಯೋ ದಾದ ಪಂಡ ಒಂಜಿ ಮೊರನೆ ದಿಂಚಿ ಒಂಜಿ ವಿಡಿಯೋ ವೈರಲ್ ಆವೊಂದಿತ್ತುಂಡು ಆಡಿಯೋ ದಾದ ಪಂಡ ಒಂಜಿ ಪನ್ಪುಣಂಚಿತ್ತಿನ ಒಂಜಿ ಪಾತೆರ ವೈರಲ್ ಆವೊಂದಿತ್ತುಂಡು ವಾಟ್ಸಪ್ ನ್ಯೂಸ್ ಮತ್ತು ಬತ್ತಿತ್ತುಂಡು ಅಂಚಿನ ಆ ಆಡಿಯೋ ಒಂಜಿ ತುಳುವೆರೆಗಿನ ವಿಷಯಗಳು ಬಾರಿ ತಿರ್ತಮಟ್ಟ ಕೆಲಮಟ್ಟದ ಒಂದು ಸ್ಫೋಟಕ ಮಾಹಿತಿ ಪನೊಳ್ಳಿ ಅಂಚೆ ನಡೆದ ಅದು ಈ ವಿಡಿಯೋ ಐತ ಬಗ್ಗೆ ಒಂಜಿ ಎಲ್ಲಿಯ ಚರ್ಚೆ ಮಾಡ್ನಂಚಿತ್ತಿನ ಒಂಜಿ ಪ್ರಯತ್ನ ಪಂಡ ಅವು ಆಡಿಯೋ ಎಂಚಿನ ಐತ ಬಗ್ಗೆ ದದಲ ಒಂಜಿ ಎಲ್ಲಿಯ ಮಾಹಿತಿ ಕೊಟ್ಟು ಪ್ರಯತ್ನ ಯಾನು ಈ ವಿಡಿಯೋ ಮಂತಂದಲೆ ಅಂಚೆ ನಡೆದ ಅದು ವಿಡಿಯೋನ ಪೂರ್ತಿ ತೂಲು ಎರಡು ದುಂಬು ನಿಕ್ಲು ಸಬ್ಸ್ಕ್ರೈಬ್ ಮಂತು ಜನ ತಪ್ಪಂದೆ ಎನ್ನ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಕೊಡ್ದು ಹಿಂಗೆ ಸಪೋರ್ಟ್ ಮಾಡ್ಪಲೆ ಪಣದು ಕೇನೋಣ ಅಂಚೆನ ಬಲೆ ವಿಡಿಯೋ ಶುರು ಮಾಡ್ಪ ನಿಕ್ಲು ಆಡಿಯೋ ಕೇಂದು ಪರಜ್ಜ ಗೊತ್ತಿಜ್ಜಿ ನ್ಯೂಸ್ ಮತ್ತು ಬತ್ತಿ ಬಗ್ಗೆ ಎಂಕ್ಲ ಗೊತ್ತಾಯ್ತು ಇನ್ನು ಒಂಜಿ ಫ್ರೆಂಡ್ ಬಂಡೆ ಪನ್ನು ಐತ ಬಗ್ಗೆ ದಾದ ಎಂಕ್ಲ ಸರಿಕಟ್ಟು ಗೊತ್ತಿಜ್ಜಿ ಆನೊಂಜಿ ವಿವರಣೆ ದಾದ ಬಂಡ ನಮ್ಮ ಕರ್ನಾಟಕದ ತುಳು ಅಕಾಡೆಮಿದ ಅಧ್ಯಕ್ಷರ ನೆಂಚಿನ D.Kattalsar ಒಂಜಿ ಪಾತ್ರ ಪಂತೇರಿಗೆ ಮರಣಿ ಅಂಚಿತ್ತಿನ ಒಂಜಿ ಆಡಿಯೋ ವೈರಲ್ ಆದೀತನ ದಾದ ಬಂಡ ನಮ್ಮ ತುಳು ಭಾಷೆಯನ್ನು ಜಾಸ್ತಿ ಮಿತ್ತು ಮನ್ಪೊಡು ಐತ ಬಗ್ಗೆ ಜಾಸ್ತಿ ಜನಕ್ಲೆ ಗೊತ್ತಾವಡು ಪಂಡ ಐತ ಫೋರ್ಸ್ನ ತೋಜ್ಪಾಡು ನಮ್ಮ ಪಂಡ ತೆಲಂಗಾಣದ ದಾದನ ಗಲಾಟೆ ಮಂತದು ಮತ್ತು ಮಂತೀರು ಅಂಚನೆ ನಮ್ಮ ಈ ತುಳು ಹೋರಾಟಲ ಮನ್ಪೊಡು ನಮ್ಮ ನವೀನ್ ಮೇರುಲ್ಲೇರತ ನಮ್ಮ ಕಟೀಲ್ ಆರುಲ್ಲೇರು ಕಟೀಲ್ ಆರೆಗೆ ಬಕ ಅಂಚಿತ್ತಿನ ಸದಾನಂದ ಗೌಡ ಅಕ್ಲೆ ಮತ್ತು ಒಂಜಿ ನೆರ್ದು ಅಕ್ಲೇನು ಮತ್ತು ಒಂಜಿ ಫೋರ್ಸ್ ಮಂತದ್ದು ಅಂಚಿತ್ತಿನ ನಮ್ಮ ಅಧಿಕಾರಿಗಳು ಮತ್ತು ಉಳ್ಳೇರು ಅಕ್ಲೆ ಮತ್ತು ಫೋರ್ಸ್ ಮಂತದ್ದು ಬೊಕ್ಕ ಸ್ಫೋಟ ಮಂತದ್ದು ನಮ್ಮ ರಸ್ತೆ ತಡೆ ಮಂತು ಸ್ಟ್ರೈಕ್ ಮಂತದ್ದು ಮತ್ತು ಈ ತುಳುತ್ತ ಬಗ್ಗೆ ಮಿತ್ತು ಮನ್ಪೊಡು ಇಂಚ ಸ್ಟ್ರಾಂಗ್ ಆದದ್ದು ನೋಡು ತುಳು ಭಾಷೆಯನ್ನು ಪರಿಚಯದ ಕನ್ನಡ ನೋಡ ಸ್ಟ್ರಾಂಗ್ ಆದದ್ದು ನೋಡು ಗಲಾಟೆ ಮಂತದ್ದು ವಾರ ಮಂತದ್ದು ನಮ್ಮ ತುಳುನು ಮಿತ್ತು ಮನ್ಪೊಡು ಪಂದು ಆರೊಂಜಿ ಪಾತೆರ ಬಂತೀರು ಪಂದು ಆಡಿಯೋ ವೈರಲ್ ಅದಿತ್ತು ಐತ ಬಗ್ಗೆ ಆರ್ಡ ಕೇಂದು ಪುನಃ ಆರು ಪಂಡೇರು ಅವು ಹೆಂಗೆ ಗೊತ್ತಿಜ್ಜಿ ಐತ ಬಗ್ಗೆ ಪಂಡ ಯಾನ್ ಅಂಚ ಪಂತಜಿ ಯಾನ್ ಅಂಚಿತ್ತಿನ ವಿಷಯ ಪನ್ಪುಜಿ ದಾಯ ಪಂಡ ಅವಳು ತೆಲಂಗಾಣದ ಆತ ನಂದು ಅಂಚ ನಮ್ಮ ಈ ತುಳು ಭಾಷೆಗೆ ಅಂಚವನ್ ಪೆರಾಪುಜಿ ನಮ್ಮ ಸಮಾಧಾನದ ಎಡ್ಡೆಡು ತುಳು ಭಾಷೆಯನ್ನು ಮಿತ್ತು ಮನ್ಪೊಡತ್ತಂದೆ ಅಂಚಿತ್ತಿನ ಬೊರ್ಚನ್ನ ಘಟನೆ ಮಂತದ್ದು ನನವರೆಗೆ ಹಾನಿ ಮಂತದ್ದು ಉಪದ್ರ ಮಂತದ್ದು ನಮ್ಮ ತುಳು ಭಾಷೆಯನ್ನು ಮಿತ್ತು ಮಲ್ಪನ ಆಪುಜಿ ಬಂದು ಆರು ಪಂತನ ಈ ಆಡಿಯನ್ ವೈರಲ್ ಮಂತಿನ ಆರು GVS ಉಳ್ಳಾಲ್ಗೆ ಆರು ಅಧ್ಯಕ್ಷರೇ ಆರ್ಲೊಂಜಿ ಅಧ್ಯಕ್ಷರು ಆಯ್ತಾ ಅದಾದ ಪಂಡ ಟ್ರಸ್ಟ್ದ ತುಳುತ ಟ್ರಸ್ಟ್ದ ಅಧ್ಯಕ್ಷರಾದುಲ್ಲೇರು ಯಾರು ಆರು ಈ ಆಡಿಯೋನು ಪಂಡ ಪರ್ಸನಲ್ ದಾಖಲೆ ಜನ ಪಾತೆರ್ನಾಗ D.Kattalsar ಆರ್ಡ ಪಾತೆರ್ನಾಗ GVS ಉಳ್ಳಾಲ್ ಐನು ರೆಕಾರ್ಡ್ ಮಂತದ್ದು ವೈರಲ್ ಮಂತದ್ದು ಪನ್ಪೇರು ಆರು D.Kattalsar ಪನ್ಪೇರು ಇಜ್ಜ ಅಂಚತ್ತು ಯಾನು ಪಾತೆರ್ದು ನಂದು ಬಟ್ ಅಂಚ ಪಾತೆರ್ದು ಜೈನ್ ಯಾನು ಪಾತೆರ್ನಂಚಿನ ಪಾತೆರ್ನು ತಿರುಚಿದು ಪಂಡ ತಿರ್ಗದು ಬೇತೆ ವಿಷಯ ಪಂಡ ಆರು ಯಾನು ಪರಿಶಿಷ್ಟ ಜಾತಿರ್ದು ಮಿತ್ತು ಬೈದ್ದು ಯಾನು ಈ ಸ್ಥಾನ ಇತ್ತು ನಡೆದಾದು ಜನಕ್ಲೆ ಹೊಟ್ಟೆ ಕಿಚ್ಚು ನಂಜಾದು ಪುರ ಮಚ್ಚಾರ ಪುರ ಅದು ಈ ಆಡಿಯೋನ ಇಂಚ ಮಂತದ್ದು ಎನ್ನ ಸ್ಥಾನ ಕೀಳ್ಮಟ್ಟ ಕನಾಡು ಬಂದು ಮಂತೊಂದುಳ್ಳೇರು ಬಂದು D.Kattalsar ಪಂದೇರು ಗೊತ್ತಿಜ್ಜಿ ಎಂಕ್ಲ ಆರಂಚ ಪನ್ಬೇರು ಪಂಡು ನಂಚಿತ್ತನ ನಂಬಿಕೆ ಎಂಕಿಜ್ಜಿ ನಿಕ್ಲೆಗೆ ಎಂಚ ಗೊತ್ತಿಜ್ಜಿ ಆರಂಚ ಪನೇರು ದಯಪಂಡ ಅಂಚಿತ್ತಿನ ವಿಷಯ ನಮ್ಮ ತುಳುವೇರು ಉಪ್ಪಾಯರು ಗಲಾಟೆ ಮಂತದ್ದು ಫೈಟ್ ಮಂತದ್ದು ICC ಉಗ್ರರ್ಲಕ ಮಂತದ್ದು ನಮ್ಮ ಆ ಸ್ಥಾನ ಬರ್ಪು ನಂಚಿತ್ತನ ನಮಕ್ ಏರೆಗಳು ಉಪ್ಪಂದು ಗೊತ್ತಿಜ್ಜಿ ಬಟ್ ಆರು ಪಂಟ್ ನಂಚಿತ್ತನ ತುನಗ ಒತ್ತೋಜುರು ಮೇರ್ GVS ಉಳ್ಳಾಲ್ ಆಯ್ನ ರೆಕಾರ್ಡ್ ಮಂತದ್ದು ಪಬ್ಲಿಕ್ ಮಂತದ್ದು ಏರಂತ ಪಂಟ್ನಾಳ ಒಂಜಿ ಉಂಡು ವಿಷಯದಾದ ಗೊತ್ತಿಜ್ಜಿ ಪಂಡ ವಿಷಯ ಮಸ್ತ್ ಸೀರಿಯಸ್ ಆದುಂಡು ದಾಯ ಪಂಡ ನಮ್ಮ ತುಳುವೇರಿನ ಬಗ್ಗೆ ಹವಾಮಾನ ತುಳುವೇರಿನ ವಿಷಯ ಹವಾಮಾನ ಮನ್ಪೆರಗೋಸ್ಕರ ಏರ ಹೊಟ್ಟಿಗಿಚ್ಚುಡು ಮಂತು ತುಪ್ಪೆರಲ ಸಾಧ್ಯತೆ ಉಂಡು ಅಂಚೆ ನಡೆದಾದ ಆರು ಪಂಡ್ಲಕ್ಕನೆ ನಿಕ್ಲೆಂದೆತ್ತ ಬಗ್ಗೆ ದಾದಲ ಗೊತ್ತುಂಡ ದುಂಬೆ ದಾದಲ ಅಂದ ಎಂಚ ಆ ಸ್ಟೋರಿ ನಿಜನ ಅತೇರ್ಲ ಕ್ರಿಯೇಟ್ ಮಂತನ ಸ್ಟೋರಿಯ ವಿಡಿಯೋ ವೈರಲ್ ಆತನು ಆಡಿಯೋ ವೈರಲ್ ಆತನು ಅಪುರ ಕ್ರಿಯೇಟ್ ಮಂತನ ಸ್ಟೋರಿ ಆದುಪ್ಪ ನಿಕ್ಲೆ ಹೆಚ್ಚಿನ ಮಾಹಿತಿ ಇಂಥ ಬಗ್ಗೆ ಗೊತ್ತಿತ್ತಿನಂಡ ತಿರ್ತಿ ಹೆಂಗೆ ಕಮೆಂಟ್ ಇಡು ಪನ್ಲೆ ಅಂಚನೆ ಕಮೆಂಟ್ ಇಡು ಪಂದವು ಐತ ಬಗ್ಗೆ ಜಾಸ್ತಿ ಮಾಹಿತಿ ಇತ್ತಿನ ಪನ್ಲೆ ಗೊತ್ತಿಜ್ಜಿನಡ ಪನೋಡ್ಚಿ ಯಾನ್ಲ ನ್ಯೂಸ್ ತೂದು ಈ ವಿಷಯ ಗೊತ್ತು ಮಂತ ನಂಜೆ ನನ್ನವರಿ ಫ್ರೆಂಡ್ಲ ಪಂಡೆ ಐತ ಬಗ್ಗೆ ಪಂಡೆ ಹೆಂಗೆ ಐತ ಬಗ್ಗೆ ದಾಲ ಗೊತ್ತಿಜ್ಜಿ ಆಯನ ಈ ವಿಷಯ ಪುರ ಕೆಲವು ಪಂಡೆ ನ್ಯೂಸ್ ತೂದಿನೇನು ಅಂಚಂಡ ವಿಡಿಯೋ ಅಂತಾಗ ಈ ವಿಡಿಯೋ ಎಂಚಾಂಡ ಬಂದು ನಿಖಿಲ್ ತಿರ್ತು ಕಮೆಂಟ್ ಮಾಡ್ಪಲ ಅಂಚನೆ ಈ ವಿಡಿಯೋದ ಬಗ್ಗೆ ಜಾಸ್ತಿ ಈ ವಿಷಯದ ಬಗ್ಗೆ ಮಾಹಿತಿ ನಿಖಿಲ್ ಗೊತ್ತು ಇಲ್ಲ ಕಮೆಂಟ್ ಪಂಡ್ಲೆ ಬಂದು ವಿಡಿಯೋನಂತ ಮಾತಾಡಲ್ಲ ಸೋಲ್ ಮೇಲೆ ಜೈತುರು ನಾಡು.